ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 29/10 22 ಪ್ರಾತಃ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಗುಲೆ ವಜ್ರ ಸಮಾನ ಮಲ್ಪುನಂಚಿನ ಬಾಬನ್ ಮಸ್ತ್ ಖುಷಿ ಖುಷಿಟ್ಟು ನೆನಪು ಮಲ್ಪುಲೆ, ಅಪಗ ಪಾಪ ಬುಡ್ದು ಪೋಪುಂಡು. ಪ್ರಶ್ನೆ: ಮಾಲೆದ ಮನಿ ಏರ್ ಆಪೆರ್? ಐಕ್ ಪುರುಷಾರ್ಥ ದಾದಾದುಂಡು? ಉತ್ತರ: ಅಂತ್ಯಡು ಏರೆಗ್ ದಾಲ ನೆನಪುಪ್ಪುಜಿ ಅಕುಲೆ ಮಾಲೆದ ಮನಿ ಆಪೆರ್. ವಾ ಜೋಕುಲು ಕರ್ಮಾತೀತ ಸ್ಥಿತಿನ್ ಪಡೆಪೆರ್ ಅಕುಲೇ ಮಾಲೆದ ಮನಿ ಆಪೆರ್. ಮಸ್ತ್ ದುಡ್ಡುದಕುಲುಲ್ಲೆರ್, ಮಸ್ತ್ ಕಾರ್ಖಾನೆ ಉಂಡು, ಅವು ಮಾತೆನ್ಲ ಮರಪೊಡಾಪುಂಡು. ಒಯಿಟ್ಲ ಮಮತ್ವ ಉಪ್ಪೆರೆ ಬಲ್ಲಿ, ಎನ್ನ ಎನ್ನ ಪನ್ಪುನ ಉಪ್ಪೆರೆ ಬಲ್ಲಿ. ಬೇರು ಸಹೋದರ ಆತ್ಮ ಆದುಲ್ಲೆರ್. ಕೇವಲ ಈತ್ ಆತ್ಮಿಕ ಸಂಬಂಧ ಮಾತ್ರ ಉಪ್ಪೊಡು, ನನ ದಾಲ ಸಂಬಂಧಲ ಉಪ್ಪೆರೆ ಬಲ್ಲಿ. ಇಂಚಿನ ಆತ್ಮಿಕ ಸಂಬಂಧ ದೀಪುನಕುಲು ಬೊಕ್ಕ ಮಾತೆನ್ಲ ಮರಪುನಂಚಿನ ಜೋಕುಲು ಮಾಲೆದ ಮನಿ ಆಯೆರೆ ಸಾಧ್ಯ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲೆಗ್ ತೆರಿಪದು ಕೊರ್ಪೆರ್, ಎಂಕುಲು ಆತ್ಮಾದುಲ್ಲ ಬೊಕ್ಕ ಪರಮಾತ್ಮನ ಜೋಕುಲಾದುಲ್ಲ, ಐನರ್ದವರ ಸಹೋದರರಾದುಲ್ಲತ್ತೆ ಪನ್ಪುನ ನಿಶ್ಚಯ ಅವಶ್ಯವಾದ ಪಕ್ಕ ಆದುಪ್ಪೊಡು. ಸಹೋದರರಿಗೆ ಅಪ್ಪ ಆದೇಶ ಕೊರ್ಪೆರ್, ಪತಿತ ಪಾವನ ಅಪ್ಪ ಆದುಲ್ಲೆರ್, ಏನನು ನೆನಪು ಮಲ್ಪುಲೆ. ಅಂಚಾಂದ್ ನೆನಪು ಮಲ್ಪರೋ ಅತ್ತು ಬುದ್ಧಿಯೋಗ ನನ ಓಲೋ ತಿರುಗಾಂದುಪ್ಪರೋ ಮಾಯೆ ಅವಶ್ಯವಾದ ತಿರುಗದು ಬುಡ್ಪುನು. ಇಷ್ಟ ಎಜ್ಜಿಂದಿತ್ತಂಡಲ ನಿಕಲ್ನ ಬುದ್ಧಿ ಒಂಜತ್ತೊಂಜಿ ಕಡೆ ಬಲ್ತೊಂದುಪ್ಪುನು. ಬಾಬಾ ಎಂಕ್ಲೆಗ್ ಸೃಷ್ಟಿಚಕ್ರದ ಜ್ಞಾನ ಕೊರ್ತೆರ್. 84 ಜನ್ಮದ ಕಥೆನ್ ಓದೊಂದುಲ್ಲೆರ್ ಪನ್ಪುನ ವಿಚಾರ ಜೋಕುಲ್ನ ಉಲೈಡ್ ನಡತೊಂದುಪ್ಪೊಡು. 84 ಚಕ್ರ ಪೂರ್ಣ ಆತುಂಡು. ನಮ ಕುಡ ಇಲ್ಲಗ್ ಪೋಂದುಲ್ಲ. ಅನೇಕ ಬಾರಿ ನಮ ನೆನಪುದ ಯಾತ್ರೆಡ್ದ್ ಪಾವನಾದ್ ಇಲ್ಲಗ್ ಪೋಂದಿತ್ತ. ನಮ ಮಾತೆರ್ಲ ಸಹೋದರ ಸಹೋದರ ಆದುಲ್ಲ. ಇಂದೆಟ್ ಶರೀರದ ವಾಪಾತೆರಳ ಇಜ್ಜಿ ಪನ್ಪುನ ನಿಕಲ್ನ ಬುದ್ಧಿಡುಂಡು. ನಿಕುಲು ಶರೀರವನ್ನು ನೆನಪು ಮಲ್ಪುಜರ್, ಕೇವಲ ಎಂಕುಲು ಆತ್ಮ ಆದುಲ್ಲ, ನಮನೇ ಪಾವನ ಸತೋ ಪ್ರಧಾನ ಆದುಲ್ಲ, ಇತ್ತೆ ಪತಿತ ಆದುಲ್ಲ. ಆಯ್ನೆರ್ದವರ ವಜ್ರ ಸಮಾನ ಮಲ್ಪುನಂಚಿನ ಬಾಬನ ಖುಷಿರ್ದ್ ನೆನಪು ಮಲ್ಪೊಡು. ಇಂದೆರ್ದ್ ಪಾಪ ಬುಡ್ದು ಪೋಪುಂಡು. ಆಯ್ನೆರ್ದವರ ಬಾಬಾ ತಿರುಪತಿ ಕೊರ್ಪೆರ್, ಜೋಕುಲೆ ಸುರುಕು ನಿಕುಲಿನ ನಿಕುಲು ಆತ್ಮ ಪಂದು ತೆರಿಯುಂಡೆ, ಇಂದು ಜ್ಞಾನ ಆದುಂಡು. ಬೊಕ್ಕ ಬಾಬನು ನೆನಪು ಮಲ್ಪುಲೆ, ಇಂದಾದುಂಡು ವಿಜ್ಞಾನ. ದಯಪಂಡ ಆತ್ಮಜ್ಞಾನದು ದೂರ ವಿಜ್ಞಾನಡು ಶಾಂತಿದ ಇಲ್ಲಗ್ ಪೋಡಾಪುಂಡು. ಆತ್ಮದ ಸ್ವಧರ್ಮಲ ಶಾಂತಿ ಬೊಕ್ಕ ಇಲ್ಲುಲ ಶಾಂತವಾದುಂಡು. ಐನೆರ್ದವರ ಸುರುಕು ನಮ ಅಡೆಗ್ ಪೋಡಾಪುಂಡು. ಬಾಬಲ ಸಹ ಅಲ್ತರ್ದು ಬೈದೆರ್. ಆಂಡ ಮನುಷ್ಯರಿಗಿಂದು ಓಲಾ ಗೊತ್ತುಜ್ಜಿ. ಪಾರಲೌಕಿಕ ಬಾಬಾ ಎದುರುಡು ಕುಲ್ದು ತೆರಿಪದು ಕೊರ್ಪೆರ್. ಜೋಕುಲೆ ಯಾನ್ ಪರಮಧಾಮರ್ದು ನಾಟಕದ ಅನುಸಾರ ನಿಕುಲು ಜೋಕುಲ್ನ ಕೈತಲ್ ಬೈದೆ. ದಯ ಬೈದೆ ನಿಕ್ಲಿನ್ ಪಾಸ್ ಸಾರಿ ವಾಪಸ್ ಲೆತ್ತೊಂದು ಪೋಯೆರೆ. ಇತ್ತೆ ನಿಕುಲು ಪತಿತ ವಿಕಾರಿ ಆದುಲ್ಲರ್. ಜನ್ಮ ಜನ್ಮಾಂತರೊರ್ದು ವಿಕಾರೊರ್ದು ಪುಟುದರು. ಐನೆರ್ದವರ ಭ್ರಷ್ಟಾಚಾರಿ ಪಂದ್ ಪನ್ಪೆರ್. ಅಂಚಾಂದ್ ನಮ ಭ್ರಷ್ಟಾಚಾರಿರ್ದ್ ಶ್ರೇಷ್ಠಾಚಾರಿ ಆವೊಂದುಲ್ಲ. ಎಂಚ ಇಂದೆನ್ ಬಾಬಾ ತೆರಿಪದು ಕೊರ್ಪೆರ್. ಜೋಕುಲೆ ಏನನ್ನು ನೆನಪು ಮಲ್ಪುಲೆ, ಅಪಗ ಪವಿತ್ರ ಶ್ರೇಷ್ಠಾಚಾರಿ ಆಪರ್. ಈ ನೆನಪುಡು ನಿಕುಲು ಮಾತೆನ್ಲ ಮಲ್ಪೆರೆ ಸಾಧ್ಯ ಉಂಡು. ವ್ಯಾಪಾರ ವ್ಯವಹಾರ ಇತ್ಯಾದಿ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪಂದತ್ತು. ಬಾಬಾ ಮಾಲೆದ ಮನಿ ಏರ್ ಆಪೆರ್? ಪಂದ್ ಜೋಕುಲು ಬಾಬಾನ ಕೇನುವೆರು. ಜೋಕುಲೆ ವಾ ಜೋಕುಲು ಕರ್ಮಾತೀತ ಸ್ಥಿತಿನ್ ಪಡೆಪೆರು ಅಕುಲೇ ಮಾಲೆದ ಮಣಿ ಆಪೆರು. ಅಂತ್ಯಡು ಏರೆಗ್ ದಾಲ ನೆನಪುಪ್ಪುಜಿ. ಮಸ್ತ್ ಕಾಸಿತ್ತಿನಕುಲು ಮಸ್ತ್ ಕಾರ್ಖಾನೆ ಉಂಡು ಅವು ಮಾತೆಲ್ಲ ಮರಪೊಡಾಪುಂಡು. ನಿಕಲ್ನ ಕೈತಲ್ಲಂತೂ ದಾಲ ಇಜ್ಜಿ. ನಿಕ್ಲೆಗ್ ಗೊತ್ತುಂಡು ನಮ್ಮ ಬಾಬನ ಜೋಕುಲು ಸಹೋದರರಾದುಲ್ಲ ನಮಕ್ ಒಯಿಟ್ಲ ಮಮತ್ವ ಇಜ್ಜಿ. ಎನ್ನ ಎನ್ನ ಇಜ್ಜಿ ತಾನೆ. ಮೇರು ಸಹೋದರ ಆತ್ಮ ಆದುಲ್ಲೆರು. ಕೇವಲ ಈತ್ ಆತ್ಮಿಕ ಸಂಬಂಧ ಮಾತ್ರ ಉಪ್ಪೊಡು. ಬೊಕ್ಕ ಒವ್ವೇ ಸಂಬಂಧಲ ಉಪ್ಪೆರೆ ಬಲ್ಲಿ. ಇಂದೆಕ್ ಆತ್ಮಿಕ ಸಂಬಂಧ ಪಂದ್ ಪನ್ಪೆರ್. ಇತ್ತೆ ಮುಟ್ಟ ಪೂರ್ಣ ಆಯುಷ್ಯ ಮಾತ ದೇಹನೇ ನೆನಪು ಮಲ್ಪನಾದುಂಡು. ಆತ್ಮದ ನೆನಪು ಏರೆಗ್ಲ ಆತಿನೇ ಇಜ್ಜಿ. ಇಂದು ಸಹ ನಾಟಕದು ಮಲ್ತ್ ದೀತಿನುಂಡು. ಇದು ಮಾತಲ ಪಾತೆರೊನು ಬಾಬಾ ತೆರಿಪದು ಕೊರ್ಪೆರು. ಬೊಕ್ಕ ಪಾವನಾಯರೆ ಪುರುಷಾರ್ಥ ಮಲ್ಪವೆರು. ಕೇವಲ ಎನ್ಮ ಗಂಟೆ ಏನನ್ನು ನೆನಪು ಮಲ್ಪುಲೆ ಪಂದ್ ಬಾಬಾ ಜೋಕುಲೆಗ್ ಸಮಯ ಕೊರ್ಪೆರು. ಅವು ಆದುಂಡು ಸೀಮಿತ ಸೇವೆ. ಇಂದು ಆದುಂಡು ಇಡೀ ಜಗತ್ತುದ ಸೇವೆ. ತಿನ್ಪುನಿ ಪರ್ಪುನಿ ತಿರುಗುನಿ ಜೆಪ್ಪುನಿ ಮಾತೆಲ್ಲ ಅವಶ್ಯಾದ ಮಲ್ಪುಲೆ. ಇಡೀ ದಿನ ಏರು ನೆನಪುಗು ಬರ್ರೆಲ ಸಾಧ್ಯ ಇಜ್ಜಿ. ನಿಕುಲು ಇತ್ತೆ ಬೇಹದ್ದ ಸೇವೆ ಮಲ್ತೊಂದುಲ್ಲಾರು. ವಾ ರೀತಿ ಬಾಬಾ ವಿಚಾರ ಸಾಗರ ಮಂಥನ ಮಲ್ಪೆರು ಅವೇ ರೀತಿ ನಿಕುಲು ಜೋಕುಲೆಗ್ಲ ಸಹ ಮಂಥನ ಮಲ್ಪೆರೆ ಕಲ್ಪವೊಂದುಲ್ಲೆರು. ಮಲ್ತದು ಮಲ್ಪವನಾರದುಲ್ಲೆರತ್ತೆ ಆಯನೆರ್ದವರ ನಿಕಲೆಗ್ ಮಲ್ತದು ಕಲ್ಪವೆರು. ಪುರುಷಾರ್ಥ ಮಲ್ತೊಂದು ಮಲ್ತೊಂದು ನಿಕಲ್ನ ವಿಜಯ ಮಾಲೆ ತಯಾರಾವೊಂದುಂಡು. ಸತ್ಯುಗ ತ್ರೇತಯುಗಟ್ಟು ಬರ್ಪುನಕುಲು ವಿಜಯಿ ಆದುಪ್ಪೆರು. ಬೊಕ್ಕ ಮಾತಾ ಪಾತ್ರಧಾರಲ ಈ ನಾಟಕಡು ಪಾತ್ರ ಮಲ್ಪೆರೆ ನಂಬರ್ ವಾರಾದ್ ಬರ್ಪೆರು. ಮಾತೆರ್ಲ ಒಟ್ಟಿಗೆ ಬರ್ಪುಜೆರು. ನಿಕುಲು ಮಾತೆರ್ಲ ಪಾತ್ರಧಾರಲು ಉಪ್ಪುನ ಸ್ಥಾನ ಬ್ರಹ್ಮಲೋಕ ಆದುಂಡು. ಅಲ್ತಿರ್ದು ಇಡೆಗ್ ಬತ್ತುದು ಶರೀರ ಪಡೆಪರು. ಮಾತಾ ಪಾತ್ರಗಳ ಮಸ್ತ್ ಸಹಜವಾದುಂಡು. ಇಂದು ನಿಕಲೆಗ್ ಮಾತ್ರ ನೆನಪುಪ್ಪುಂಡು. ನಿಕಲ್ನ ಇಲ್ಲು ಮಧುರ ಇಲ್ಲಾದುಂಡು. ಶಾಂತಿದ ಶಾಂತಿದ ಇಲ್ಲಾದುಂಡು. ಅನ್ಯ ಏರೆಗ್ಲ ಪಂಡ ಬೇತೆ ಏರೆಗ್ಲ ತಮ್ಮ ಇಲ್ಲದ ಬಗ್ಗೆ ಗೊತ್ತಿಜ್ಜಿ. ಅಕುಲು ಎಂಕುಲು ಲೀನಾಪೆ ಪಂಡುದು ಪನ್ಪೆರು. ವಾ ರೀತಿ ಸಾಗರಡು ಗುಳ್ಳೆಲು ಬತ್ತುದು ಐರ್ದ್ ಬೊಕ್ಕ ಐಟೆ ಸಮಾವೇಶ ಆಪುಂಡು. ಅವೇ ರೀತಿ ನಮ ಸಹ ಬ್ರಹ್ಮಡ ಲೀನ ಆಪ ಪಂದ್ ಪನ್ಪೆರು. ಕುಡ ಒಲ್ಪ ತೂಂಡಲ ಬ್ರಹ್ಮನೇ ಬ್ರಹ್ಮ ಪಂದ್ ಬುಡ್ಪೆರು. ಅಕುಲು ಬ್ರಹ್ಮನೇ ಈಶ್ವರ ಪಂದ್ ತೆರಿಯುನೇರು. ಆಯನೆರ್ದವರ ನಿಕಲ್ನ ಪಾತೆರ ಅಕಲ್ನ ಬುದ್ಧಿಡ್ ಉಪ್ಪುಜಿ. ನಿಕುಲು ಅಕಲೆನ್ ಉಲ್ಟಾ ತೆರಿಯೊನುವರು. ಅಕುಲು ನಿಕಲೆನ್ ಉಲ್ಟಾ ತೆರಿವೆರು. ದಾಯೆ ಅಕಲ್ನ ಧರ್ಮ ಅದು ಅವು ಆದುಂಡು. ಆಂಡ ನಿಕಲೆಗ್ ಗೊತ್ತುಂಡು ಮಾತ ಆತ್ಮಲು ಶಾಂತಿಧಾಮಗ್ ಅವಶ್ಯವಾದ್ ಪೋಪೆರು. ನನ ಪ್ರತಿಯೊಂಜಿ ಆತ್ಮಗುಲ ತನ್ನ ತನ್ನ ಪಾತ್ರ ತಿಕ್ಕುದುಂಡು. ಇಂದೆಕ್ ಆಶ್ಚರ್ಯ ಪಂದ್ ಪನ್ಪೆರು. ಇತ್ತೆ ನಿಕುಲು ಜೋಕುಲು ಏತ್ ಸೂಕ್ಷ್ಮಡು ಪೋವೊಂದುಲ್ಲರು. ಏ ಆತ್ಮ ಏತ್ ಎಲ್ಲಿ ಆದುಂಡು. ಎಂಚ ಪಾತ್ರ ಮಲ್ಪುಂಡು. ಈ ಜ್ಞಾನ ಬಾಬನ ಕೈತಲ್ ಉಪ್ಪುನಂಚ ಅಕುಲು ಜ್ಞಾನಸಾಗರ ಆದುಲ್ಲೆರು. ಪಂಡ ಆರು ಜ್ಞಾನಸಾಗರ ಆದುಲ್ಲೆರು. ಅವೇ ರೀತಿ ನಿಕುಲು ಜೋಕುಲ್ನ ಕೈತಲ್ಲ ಸಹ ಉಂಡು. ನಿಕುಲು ಸಹ ಅವೇ ರೀತಿ ಜ್ಞಾನವಂತರಾದುಲ್ಲರು. ಅಕುಲು ಭಕ್ತೆರು ನಿಕುಲು ಜ್ಞಾನವಂತೆರು. ಭಕ್ತೆರು ಪಂಡ ರಾತ್ರಿಡುಪ್ಪುನಕುಲು. ಬೊಕ್ಕ ಜ್ಞಾನವಂತೆರು ಪಂಡ ಪಗೆಲ್ಡುಪ್ಪುನಕುಲು. ಅರ್ಧಕಲ್ಪ ನಿಕುಲು ಸುಖಧಾಮಡುತ್ತರು. ಅರ್ಧಕಲ್ಪ ದುಃಖಧಾಮಡು. ಇಂದೆಕ್ ದೂರದೇಶಿ ಬುದ್ಧಿ ಪಂದ್ ಪನ್ಪೆರು. ನಿಕಲ್ನ ಬುದ್ಧಿ ಇತ್ತೆ ಮಸ್ತ್ ದೂರ ದೂರ ಪೋಪುಂಡು. ನಮ ಮಧುರ ಇಲ್ಲು ಬ್ರಹ್ಮಾಂಡದುಪ್ಪುನಕುಲು ಬಾಬಾ ಮನುಷ್ಯ ಸೃಷ್ಟಿಯದ ಬೀಜರೂಪ ಆದುಲ್ಲೆರು. ದಾಯೆ ಆರು ಜ್ಞಾನಪೂರ್ಣ ಆದುಲ್ಲೆರು. ಅರೆಗ್ ವೃಕ್ಷದ ಜ್ಞಾನ ಉಂಡು. ನಿಕುಲು ಇತ್ತೆ ಶರೀರದ ತಿಳುವಳಿಕೆನ್ ದೆತ್ತುದು ಪಾಡ್ರೆ ನಿಕಲೆನ್ ಆತ್ಮ ಪಂದ್ ತೆರಿಯೊಂದುಲ್ಲಾರು. ಬೇತೆ ವಾ ವಸ್ತು ನೆನಪಾಯೆರೆ ಬಲ್ಲಿ. ಪೂರ್ಣ ಆತ್ಮಾಭಿಮಾನಿ ಆವಡಾಪುಂಡು. ಯಾನ್ ಯಾನ್ ಆತ್ಮ ಆದುಲ್ಲೆ ಯಾನ್ ಆತ್ಮ ಆದುಲ್ಲೆ ಎನ್ನ ಕೈತಲ್ ನೆನಪಾಯೆರೆ ದಾಲ ಇಜ್ಜೆ ಇಜ್ಜಿ. ಅಂತ್ಯಕಾಲಡು ದಾದ ದಾದ ನೆನಪು ಮಲ್ಪೆರು ಪನ್ಪುನ ಗಾಯನ ಉಂಡು. ದಾದಾಂಡಲ ವಸ್ತು ಇತ್ತುಂಡ ಅವು ಅವಶ್ಯವಾದ ನೆನಪುಗು ಬರ್ಪುಂಡು. ಇಂದು ವಿಚಾರ ಮಲ್ಪುನಂಚಿನ ವಿಷಯ ಆದುಂಡು. ದಾದಾಂಡಲ ಇತ್ತುಂಡ ಏರಾಂಡಲ ಮಿತ್ರ ಸಂಬಂಧಲು ಇತ್ತೆರಡ ಅಕಲ್ನ ನೆನಪು ಅವಶ್ಯವಾದ ಆಪುಂಡು. ನಿಕುಲಂತೂ ನಿಕಲ್ನ ಮಾತೆಲ್ಲ ಶಿವಬಾಬಾಗ್ ಕೊರ್ತಾರೆ. ಕುಡ ಇಂದು ಎನ್ನ ಪನ್ಪುನ್ ಪಂಡುದು ತೆರಿಯೊಂಡ್ರೆ ಬಲ್ಲಿ. ಬಾಬಾ ಅಕ್ಲೆಗ್ ಕೊರ್ದು ಬುಡ್ತೇರು. ಬಾಬಾಗ್ ಪೂರ ಕೊರ್ದು ಬುಡ್ತೇರು. ಐನೆಡ್ದವರ ನಿಕಲೆಗ್ ಅವು ದಾಯೆಗ್ ನೆನಪು ಮರೆತು ಬುಡ್ಲೆ. ಅವು ನೆನಪ ಆವೊಂದಿತ್ತಂಡ ಅಂತ್ಯಡು ಅವು ನಿಕಲೆಗ್ ನಷ್ಟ ಮಲ್ಪುಂಡು. ಇತ್ತೆ ನಿಕಲೆಗ್ ಇಂದು ಪೂರ ಪೊಸ ಪೊಸ ಪಾತೆರಲು ತಿಕ್ಕೊಂದುಂಡು. ಪರತ್ ವಾ ವಸ್ತು ನಿಕಲ್ನ ಕೈತಲ್ಲ ಇಜ್ಜಿ. ವಾ ರೀತಿ ಪರತ್ ವಸ್ತುನು ಸ್ಮಶಾನ ಕಾಪುನಕ್ಲೆಗ್ ಕೊರ್ದು ಬುಡ್ಪೆರ್ ಅವೇ ರೀತಿ ನಿಕಲ್ನ ದಾದೊಂಡ ಮಾತೆಲ್ಲ ಕೊರ್ದು ಬುಡ್ಲೆ. ಕುಡ ಅವು ನೆನಪಾಯರ ಬಲ್ಲಿ. ಕೇವಲ ಯಾನ್ ಆತ್ಮ ಸಹೋದರ ಆದುಲ್ಲೆ, ಬಾಬನ ಬಾಲೆ ಆದುಲ್ಲೆ, ಎನ್ನ ಕೈತಲ್ ದಾಲ ಇಜ್ಜಿ, ಶರೀರಲ ಇಜ್ಜಿ. ಬೊಕ್ಕ ಪೊಸ ಜಗತ್ತುಡು ಮಾತಲ ಪೊಸತ್ತು ತಿಕ್ಕುಂಡು. ಅವುಲಂತೂ ವಜ್ರ ವೈಡೂರ್ಯದ ಇಲ್ಲುಪ್ಪುಣತೆ ಅವು ಭವಿಷ್ಯದ ಪಾತೆರ ಅಂತುಂಡು. ಜೋಕುಲೆ ನಿಕುಲು ಎಂಚಿನ ಆವೊಂದುಲ್ಲರು ಪಂದ್ ಬಾಬಾ ಕೇನ್ವೇರು. ಅಪಗ ಜೋಕುಲು ಎಂಕುಲು ನಾರಾಯಣ ಆವೊಂದುಲ್ಲ ಪಂದ್ ಪನ್ಪೆರು. ಇಂದು ಅಂತೂ ಖುಷಿತ ಪಾತೆರ ಆದುಂಡು. ಅಂಡ ಇತ್ತೆ ವಾ ಪರತ್ ವಸ್ತು ನೆನಪಾಯರೆ ಬಲ್ಲಿ. ಅಪಗ ಮಾಲೆದ ಮನಿ ಆದ್ ಬುಡ್ಪಾರು. 180 ರಾಜ್ಯದ ಮಾಲೆ ಆದುಂಡು. ಮಂದಿರೊಡು 14180 ಮಾಲೆ ದೀಪೆರು. ಅಪಗ ಮಾಲೆದ ಮನಿಕುಲು ಮಸ್ತ್ ಆಪೆರು. ಏತ್ ಬೇಗ ಬರ್ಪೆರು ಆತ್ ಸುಖ ಪಡಪೆರು. ಏರು ಬೊಕ್ಕ ಬರ್ಪೆರಕುಲು ಆತ್ ಸುಖ ಪಡಪುಜೆರು. ಅಕಲೆಗ್ ಒಂತೆ ಸಮಯ ಸುಖ ಅಂಚನೆ ದುಃಖಲ ಕಡಿಮೆ ಉಪ್ಪುಂಡು. ಜೋಕುಲೆ ಇತ್ತೆ ಅಂತ್ಯಡು ವಾ ನೆನಪುಲ ಬರ್ರೆ ಬಲ್ಲಿ ಪನ್ಪುನ ವಿಚಾರ ದೀವೊನ್ಲೆ ಪಂದ್ ಬಾಬಾ ಪನ್ಪೆರು. ಒಯ್ನ್ ಅರ್ಪಣೆ ಮಲ್ಪರು ಅವು ಸಹ ನೆನಪಾಯರೆ ಬಲ್ಲಿ. ಮೂಲು ಒರಿದು ಬುಡ್ಪುನಂಚಿನ ಬೊಕ್ಕ ಅಲ್ಪ ಜಿಂಜದ ಕೊರ್ಪುನಂಚಿನ ವಾ ವಸ್ತುನ್ಲ ನಮ ದೆತೊನ್ರೆ ಬಲ್ಲಿ. ದಯಪಂಡ ಯಾನ್ ಬಡವೆರ್ನ ಬಂಧು ಆದುಲ್ಲೆ. ಮಸ್ತ್ ಜನಕುಲು ಕೊರ್ದು ಕುಡ ಒವ್ವೋ ಕಾರಣಡ್ದು ಬಲ್ತುದು ಪೋಪುನ ಕುಡ ಕೇಂದು ದೆತೊನ್ನಕುಲ್ಲ ಉಲ್ಲೆರು. ಮಾಯೆ ಅಕ್ಲೆನ್ ಒರಾನೆ ತುಚಿದು ಬುಡ್ಪುಂಡು. ಇಜ್ಜಿಂದ ಇತ್ತಂಡ ಆಕಲೆ ಇಜ್ಜಿಂಡ ಪ್ರೀತಿ ಮಲ್ಪುಲೆ. ಸದಾ ಖುಷಿಟ್ ಅತ್ತಂಡ ಆನಂದಡು ಉಪ್ಪುನಕುಲು ನಿಕಲ್ನ ಬಾಕಿಲು ಬುಡ್ದು ಪೋಚಿ ಪಂದ್ ಮರಪೋಚಿ. ನಿಕುಲು ಜೋಕುಲು ಮೂಲು ನರರ್ದು ನಾರಾಯಣರೆ ಬೈದರು. ನಿಕಲೆಗ್ ಏತ್ ಮಲ್ಲ ಆಸ್ತಿ ತಿಕ್ಕುಂಡು. ಕುಡ ದಾಯೆಗ್ ನಮ ಕೊರ್ಪ ಪಂದ್ ಪನ್ಪೆರು. ನಿಕುಲು ದೆತೊನ್ಲೆ ದೆತೊನ್ನಕುಲು ನಿಕುಲು ದಾದಾಂಡಲ ಕೊರ್ಲೆ ಪಂದ್ ಏರ್ ಪನ್ಪೆರು. ನನ ಏರಾಂಡಲ ಒಂಜಿ ಪೈಸೆ ಕೊರ್ಂಡಲ ಅಲ್ಪ ಅಕ್ಲೆಗಾದ್ ಮಹಲ್ ತಯಾರಾದುಪ್ಪುಂಡು. ಸುಧಾಮ ಒಂಜಿ ಪುಂಡಿ ಅವಲಕ್ಕಿ ಪಂಡ ಬಜಿಲ್ನ್ ಕೊರಿಯೆ. ಜೋಕುಲು ಸುಧಾಮನಂಚನೆ ಒಂಜಿ ಪುಂಡಿ ಅರಿ ಬೇಳೆ ಕಂತುದು ಕೊರ್ಲೆ. ನಮಕ್ ಮಹಲ್ ತಿಕ್ಕುಂಡು ಪಂದ್ ತೆರಿಯೊನೆರು. ಇಂಚಿನ ಜೋಕುಲೆನ್ ತೂದು ಬಾಬಾಗ್ ಮಸ್ತ್ ಖುಷಿ ಆಪುಂಡು. ವಾ ಪೊಸ ಜಗತ್ತುಡು ಮೊಕುಲ್ನ ಮಹಲ್ ತಯಾರಾವೊಂದುಂಡು. ದಯಪಂಡ ಮಸ್ತ್ ಪ್ರೀತಿಡ್ ಬೊಕ್ಕ ಸದ್ಭಾವನೆರ್ದ್ ಕನಪೆರು. ಎಂಚಿನ ಭಾಗ್ಯ ಸೌಭಾಗ್ಯ ಈ ಜೋಕುಲ್ನವು. ಮಸ್ತ್ ಉನ್ನತ ಪದವಿ ಪಡೆಪೆರು. ಇತ್ತೆ ನಾಟಕದ ಅನುಸಾರ ಬಾಬಾ ಬೊಕ್ಕ ನಿಕುಲು ಜೋಕುಲ್ನವು ಹೆಜ್ಜೆ ಹೆಜ್ಜೆಗುಲ ಕಲ್ಪದ ಪಿರವಟ್ ನಡತೊಂದು ಬತ್ತಿನ ಅವೇ ಪಾತ್ರ ನಡತೊಂದುಂಡು. ನಿಕಲ್ನ ಹೆಜ್ಜೆ ಹೆಜ್ಜೆಡ್ಲ ಪದಮದಾತ್ ಭಾಗ್ಯ ಉಂಡು. ದೇವತೆಲ್ನ ಹೆಜ್ಜೆಡ್ ಪದಮ ತೋಜಿಪವೆರು. ಐನೆಡ್ದವರ ಮೊಕುಲ್ನ ದಾದಾಂಡಲ ಅರ್ಥ ಉಪ್ಪಡತ್ತೆ. ಇತ್ತೆ ನಿಕಲ್ನವು ಪದಮದಾತ್ ಸಂಪಾದನೆ ಆವೊಂದುಂಡು. ನಿಕುಲು ಬಾಬನ ಕೈತಲ್ ಪದಮಾಪತಿ ಆಯರೆ ಬರ್ಪಡು. ಐನೆಡ್ದವರ ನಿಕುಲು ಮಹಾನ್ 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 ಭಾಗ್ಯಶಾಲೆ ಆವೊಂದುಲ್ಲರು. ಅಂಡ ಐಟ್ಲ ನಂಬರ್ 1 ಪುರುಷಾರ್ಥ ಅನುಸಾರ ಉಂಡು. ನಿಕಲ್ನ ಪುರುಷಾರ್ಥ ಕಲ್ಪ ಕಲ್ಪಲ ನಾಟಕದ ಯೋಜನೆದ ಅನುಸಾರ ನಡತೊಂದುಂಡು. ನಾಟಕ ನಿಕಲ್ನ ಪುರುಷಾರ್ಥ ಮಲ್ತೊಂದುಂಡು. ಈಶ್ವರಳೆ ಸಹ ನಾಟಕದ ಅನುಸಾರ ಮತವನ್ನು ಕೊರ್ಪೆರು. ಐನೆಡ್ದವರ ನಾಟಕದ ವಶ ಆದುಲ್ಲರತ್ತೆ. ಅಂಚಾಂದ್ ನಾಟಕ ವಾ ದೇಶಡುಂಡು. ಜೋಕುಲೆ ನಾಟಕ ಅನಾದಿ ಮಲ್ತುದಿತ್ತಂಡು. ನಾಟಕ ಏಪ ಆಂಡ್ ಪನ್ಪುನೆನ್ ಏರ್ಲ ಪನ್ರೆ ಸಾಧ್ಯ ಇಜ್ಜಿ. ಇಂದು ನಡತೊಂದೇ ಉಪ್ಪುಂಡು. ನಾಟಕೊಡು ನಂಬರ್ ಒನ್ ಮತ ಈಶ್ವರನ ಆದುಂಡು. ಐನೆಡ್ದಾವರ ಆರ್ನ ಅರೆಗ್ ಪನ್ಪೆರ್ ಈಶ್ವರ ಮತ. ಇಂದು ನಿಕಲ್ನ ದೇವತೆಯಾದ್ ಮಲ್ಪುಂಡು. ಬೊಕ್ಕ ಮನುಷ್ಯರ್ನ ಮತ ಚೀಚಿ ಮಲ್ಪುಂಡು. ಈಶ್ವರ್ಯ ಮತೊರ್ದು ನಿಕುಲು ಮನುಷ್ಯರ್ದು ದೇವತೆ ಆದುಲ್ಲಾರ್. ಕುಡ 21 ಜನ್ಮದ ಬೊಕ್ಕ ಮನುಷ್ಯ ಮತದ ಲೆಕ್ಕನೆ ನಡತುದು ಮನುಷ್ಯರಾಪರ್. ಇತ್ತೆ ಇಂದು ಗೀತಾ ಯುಗ ಸಂಗಮ ಯುಗ ಆದುಂಡು. ಇತ್ತೆ ಜಗತ್ತು ಬದಲಾವಣೆ ಆತುಂಡು. ಇಂದು ಜೋಕುಲ್ನ ಬುದ್ಧಿ ಉಪ್ಪುಂಡು. ಬೊಕ್ಕ ಜೋಕುಲು ಮಸ್ತ್ ಮಸ್ತ್ ಮಧುರ ಆವಡಾಪುಂಡು. ಪ್ರೀತಿರ್ದು ನಡಪೊಡು. ಶಾಂತ ಬೊಕ್ಕ ಮಧುರ ಆಪುನ ಜೋಕುಲ್ನ ಪದವಿಲ ಶ್ರೇಷ್ಠ ಆದುಪ್ಪುಂಡು. ಇತ್ತೆ ನಿಕಲೆಗ್ ಈಶ್ವರ್ಯ ಬುದ್ಧಿ ತಿಕ್ಕುದುಂಡು. ನಮ್ಮ ಬೇಹದ್ದ ಬಾಬಾ ಅರ್ನ ಸಂತಾನ ಆದುಲ್ಲ. ಬಾಬರ್ದು ಆಸ್ತಿ ಪಡೆಯೊಂದುಲ್ಲ ಪನ್ಪುನ ನಿಕುಲು ತೆರಿಯೊಂದರ್. ಐನೆಡ್ದವರ ಅಪಾರ ಖುಷಿ ಇಪ್ಪೊಡು. ಜೋಕುಲೆ ಸ್ವರ್ಗಡ್ದುಲ ಮೂಲು ನಿಕಲ್ನ ಮಸ್ತ್ ಮಸ್ತ್ ಉನ್ನತ ಪದವಿ ಉಂಡು ಪಂದ್ ಬಾಬಾ ಪನ್ಪೆರ್. ಬಾಬಾ ನಿಕಲೆಗ್ ಓದಾವೊಂದುಲ್ಲೆರ್. ಭಗವಾನ್ ವಾಚ ಯಾನ್ ನಿಕಲೆನ್ ಡಬಲ್ ಕಿರೀಟಧಾರಿ ರಾಜರಾದ್ ರಾಜರುಗಳ ರಾಜರಾದ್ ಮಲ್ತೊಂದುಲ್ಲೆ. ಐನೆಡ್ದವರ ನಿಕಲ್ನ ಅದೃಷ್ಟದ ಬಗ್ಗೆ ನಿಕಲೆಗ್ ಮಸ್ತ್ ಖುಷಿ ಇಪ್ಪೊಡು. ವಾಹ್ ಬಾಬಾ ಪಂದ್ ಎಂಚಿನ ಅದೃಷ್ಟನು ರೂಪಿಸಾಯಿರ. ಕಲ್ಲುದ ಲೆಕ್ಕಂತಿನ ನಮ್ಮ ಜೀವನನು ವಜ್ರ ಸಮಾನ ಮಲ್ತಾರ್. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ಕೂಡ ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ತಾದೆರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಉನ್ನತ ಪದವಿ ಪಡೆಯರೆ ಮಸ್ತ್ ಮಸ್ತ್ ಶಾಂತ ಚಿತ್ತ ಆದುಪ್ಪೊಡು, ಮಧುರ ಆದುಪ್ಪೊಡು, ಮಾತೆರ್ನಲ ಜೊತೆ ಪ್ರೀತಿ ಹಿಡ್ದು ನಡಪೊಡಾಪುಂಡು. ದಾದ ಪೂರ ಬಾಬಗ್ ಅರ್ಪಣೆ ಮಲ್ತದರ್ ಐನ್ ಮರಪೊಡು. ಐತ ನೆನಪು ಸಹ ಬರ್ರೆ ಬಲ್ಲಿ. ನಮ ಬಾಬಗ್ ಕೊರ್ತ ಪನ್ಪುನ ಸಂಕಲ್ಪಲ ಬರ್ರೆ ಬಲ್ಲಿ. ವರದಾನ. ಬ್ರಾಹ್ಮಣ ಜೀವನಡು ಕಾಮ ಮಹಾಶತ್ರುದ ಜೊತೆ ಐತ ಸರ್ವ ಜೊತೆಗಾರರಿಗ್ಲ ಸಹ ವಿದಾಯಿ ಕೊರ್ಪುನಂಚಿನ ಸಂಪೂರ್ಣ ಪವಿತ್ರ ಭವ. ಬ್ರಾಹ್ಮಣ ಜೀವನಡು ಎಂಚ ಕಾಮ ಮಹಾಶತ್ರುನು ಗೆಂದೆರೆಗೋಸ್ಕರ ವಿಶೇಷ ಗಮನ ದೀಪೆರ್ ಅವೇ ರೀತಿ ಐತ ಮಾತಾ ಜೊತೆಗಾರರಿಗ್ಲ ಸಹ ವಿದಾಯಿ ಕೊರ್ಲೆ. ಕೆಲವು ಜೋಕುಲು ಕ್ರೋಧ ಮಹಾಭೂತ ಅಂತೂ ಗಿಡಪೇರು. ಅಂಡ ಕ್ರೋಧದ ಜೋಕುಲು ಮರಿಕಲ್ನ ಜೊತೆ ಒಂತೆ ಪ್ರೀತಿ ದೀಪೆರು. ಎಂಚ ಎಲ್ಯ ಜೋಕುಲು ಸರಿಯಾದ ತೋಜುವೆರು ಅಂಚನೆ ಈ ಕ್ರೋಧದ ಎಲ್ಯ ಜೋಕುಲು ಸಹ ಕೆಲವೊಂದು ಸಾರಿ ಪ್ರಿಯ ಆದುಪ್ಪೆರು. ಅಂಡ ಸಂಪೂರ್ಣ ಪವಿತ್ರ ಪಂದ್ ಏಪ ಪನ್ಪೆರು ಪಂದಿತ್ತಂಡ ಏಪ ಒವ್ವೆ ವಿಕಾರದ ಅಂಶ ಉಪ್ಪೆರೆ ಬಲ್ಲಿ. ಈ ರೀತಿ ಪಕ್ಕಾ ವ್ರತ ದೆತೊನ್ಲೆ ಅಪಗ ಪನ್ಪೆರು ಸತ್ಯ ಬ್ರಾಹ್ಮಣ. ಸ್ಲೋಗನ್. ಸಂಗಮ ಯುಗತ ಮೋಜಿದ ಅನುಭವ ಮಲ್ಪೊಡುಂದಿತ್ತಂಡ ಮಾಯದ ಅಧೀನತೆಡ್ದು ಸ್ವತಂತ್ರವಾದುಪ್ಪುಲೆ. ಅಚ್ಚಾ ಓಂ ಶಾಂತಿ.